ಮಾತಿರ್ಗ್ಲ ಗೊತ್ತಿತ್ತಿಲ್ಲಕ ಯಾನೊಂಜಿ ವೀಡಿಯೋ ಮಲ್ತೆಡ ಐಟೊಂಜಿ ವನಸ್ದ ವೀಡಿಯೋ ಇಜ್ಜಿ ಪಂದಾಂಡ ಎಂಕ್ಲ ಸಮಾಧಾನ ಇಜ್ಜಿ ಬಲೆ ದಾದಾಪುರ ಐಟಮ್ಸ್ ಉಂಡು ತೂಕ ದಾದಾಪುರ ಡಿಶ್ ಉಂಡು ತೂಕ ಬಲೆ ತುಳುನಾಡದ ಮದಿರೆಂಗಿದ ಲೇಸ್ ಪಂಡ ಬಾರಿ ಗೌಜಿದ ಲೇಸ್ ಐಟ್ ವನಸ್ತ ಪನ್ಪಿನ ಬಗ್ಗೆ ರಡ್ಡ್ ಪಾತೆರ ಇಜ್ಜಿ ದಾಯ್ ಪಂಡ ವನಸು ಪಂಡ ಬಾರಿ ಶೋಕುದ ವನಸು ತುಲೆ ಸೇಮೆದಡ್ಡೆ ಉಂಡು ಅಂಚನೆ ಸೇಮೆದಡ್ಡೆಗ್ ಮುರ್ಕಾದ್ ತಿಂಡ್ರೆ ಕೋರಿದ ರೆಸ ಉಂಡು ಅಂಚನೆ ಚಿಕನ್ ಸುಕ್ಕ ಉಂಡು ಬೊಕ್ಕ ಕಬಾಬ್ಲ ಉಂಡು ಅಂಚನೆ ವೆಜ್ಡ್ ಉಪ್ಪಡ್ ಲತ್ತನೆ ಉಪ್ಪು ಕರಿ ಬೊಕ್ಕ ನುಪ್ಪು ಸಾರು ಬೊಕ್ಕ ಶೀರಲ ಉಂಡು. ಹಾಯ್ ಮಾತೇರ್ಗ್ಲ ಎಂಕುಲಿನಿ ಮದಿರೆಂಗಿದ ಲೇಸುಡು ಬೈದ ಇನಿ ಎಂಕುಲು ಭೂಮಿಕನ ಮದಿರೆಂಗಿದ ಲೇಸುಡು ಉಲ್ಲ. ಇತ್ತೆ ಎಂಕುಲು ಭೂಮಿಕನ ಇಲ್ಲಡೆ ಬತ್ತ ಮೂಲೆ ಮದಿರೆಂಗಿದ ಪೂರ ವ್ಯವಸ್ಥೆ ಮಲ್ದೆರ್ ದೇ ಉಂದೆ ನಮ್ಮ ಮದಿಮಾಲ್ ಭೂಮಿಕ ಅಲ್ಲ ಫೋಟೋ ಪಾಡ್ದೆರ್ ಮುಲ್ಪ ಬಕ್ಕ ವೆಲ್ಕಮ್ ಬೋರ್ಡ್ಲ ಪಾಡ್ದೆರ್ ಬಕ್ಕ ಅಂಚೆನೆ ಇತ್ತೆ ತುಲೆ ಒಂದು ಫುಲ್ಲು ಸೆಟ್ ತುಲೆ ಮಸ್ತ್ ಶೋಕು ಮಲ್ದೆರ್ ಲೈಟಿಂಗ್ಸ್ ಪೂರ ಪಾಡ್ದ್ ಅಂಚೆನೆ ವೆಲ್ಕಮ್ ಜ್ಯೂಸ್ಲ ದೀತೆರ್ ರೋಸ್ ಮಿಲ್ಕ್ ದೀತೆರ್ ವೆಲ್ಕಮ್ ಜ್ಯೂಸುಡು ಬಾರಿ ಜೋಕೆ ಪ್ರೀತಿಡ್ ಬಾರಿ ಪೊರಡೆ ಆಶೀರ್ವಾದ ಮಾಡ್ತಾರೆ ಭೂಮಿಕನ ಮದ್ರೆಂಗಿದ ಲೇಸಿಗೆ ಬೈದ ಅಂಚಾದ ಕುಡರ ಬೈದಿನ ಮಾತ ಬಿನ್ನೆರೆಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ ಪರೋದು ಊರ ಜೋರಾಯನಂಚಿನ ರಡ್ಡಿ ಕೈತ ತಾಟಿಕೊಂಡ ಕಾರ್ಯಕ್ರಮ ಬಾರಿ ಪೊರ್ಲ ರೀತಿಡು ಶುರು ಮಾಡ್ಕೊಳ್ಳಿ ಬಂದೇನೋ ಒನ್ಸ್ ಅಗೇನ್ ಲೇಡೀಸ್ ಆನ್ಸರ್ ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಈ ಒಂದು ಕಾರ್ಯಕ್ರಮಕ್ಕೆ ಬಂದಿರೋದಕ್ಕೆ ಅಂತ ಹೇಳ್ತಾ ಈತ ಕಾರ್ಯಕ್ರಮ ಬರೀ ಪುರ್ಲದ ಕಾರ್ಯಕ್ರಮ ಅದ ಬನಗ ಭೂಮಿಕಾಗ ಐತಾತ ಖುಷಿ ಒಳ್ಳೆ ಹೆಚ್ಚಿ ಮದ್ಮೆದ ಸುರೂತ ಬಾರಿ ಪುರ್ಲುದ ಕಾರ್ಯಕ್ರಮ ಮದುವೆಗಿದ ಲೇಸ್ ಅಕ್ಲ ಫ್ರೆಂಡ್ಸ್ ಅಂಚನೆ ಫ್ಯಾಮಿಲಿಗಳು ಬಾರಿ ಪುರ್ಲುಡೆ ಒಟ್ಟಾಗಿ ಈ ಕಾರ್ಯಕ್ರಮ ಬಾರಿ ಪುರ್ಲ ರೀತಿಯ ಮಂತ್ರ ತಯಾರಾದನೇರು ಅಂಡ ವೇದಿಕೆದ ಮಿತ್ತೆ ನಮ್ಮ ಮದಿಮಾಲ್ ಅಲ್ಲ ಮಿಕ್ಕಿನ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿಗಳೊಟ್ಟಿಗೆ ರೆಡಿ ಆದನೇರು ಅಡ ಸ್ವಾಗತ ಮಂತ್ರ ರೆಡಿ ಆಗಿದ್ದಾರಾ ರೆಡಿ ಆದನಾರಾ Yes, ladies and gentlemen, let's welcome. So please put your hands together for the lovely, beautiful bride on stage. ಒಂಜಿ ಆನುಲ ಗ್ಯಾಂಗ್ ತೂಯೆರೆ ಬಾರಿ ಖುಷಿ ಆಪುಂಡು ಎಪನಗ ಒವ್ವೇ ಪ್ರೋಗ್ರಾಮ್ ಉಪ್ಪಡ್ ಆನುಲು ಬ್ಯಾಕ್ ಸ್ಟೇಜ್ ಮಾತೆರ್ಲ ಗಮ್ಮತ್ ಮಂತುಂಡು ಉಪ್ಪುಂಡು ಬಟ್ ಇರ್ನ ಮಿಕ್ಕಿನ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿ ವೆರಿ ಸ್ಪೆಷಲ್ ಬಂದು ನೆಟ್ಟೆ ಗೊತ್ತಾಪುಂಡು ಸೊ ಲೇಡೀಸ್ ಆ್ಯಂಡ್ ಜೆಂಟಲ್ಮೆನ್ ಜೋರಾಗಿ ನಚ್ಚಿನ ರೊಟ್ಟಿ ಕೈತ ತಾಟಿಕೊಂಡ ದಿನಂತಿ ಆ್ಯಂಡ್ ಸೂಪರ್ ಲೆಟ್ಸ್ ಹ್ಯಾವ್ ಅ ಬ್ಯೂಟಿಫುಲ್ ಪಿಕ್ಚರ್ ಪ್ಲೀಸ್ ಕ್ಯಾನ್ ಐ ಹ್ಯಾವ್ ದ ಲವ್ಲಿ ಲಿಟಲ್ ಒನ್ಸ್ ಮಸ್ತ್ ಜನ ಬಿನ್ನೇರ್ ಪೂರ ಬೈದೆರ್ ಅಂಚ ಒರಿಯೊರ್ದೊರಿ ಪಾತೆರೊಂದು ಮಾತೆರ್ಲ ಖುಷಿ ಖುಷಿ ಟುಲ್ಲೇರ್ ಅಂಚೆನೆ ಮಾತೆರ್ಲ ಮದಿಮಾಲೆಗ್ ವಿಶ್ ಮಲ್ಪರೆ ಪಂದ್ ಸ್ಟೇಜಿಗ್ ಪೋವೊಂದುಲ್ಲೇರ್ ಲೈನ್ಡ್ ಉಂತುದು ಮಾತೆರ್ಲ ಸ್ಟೇಜಿಗ್ ಪೋದು ಮದಿಮಲೆಗ್ ವಿಶ್ ಮಲ್ತ್ ಬರೊಂದುಲ್ಲೇರ್.
ಮನೋರಂಜನೆ ಬೊಕ್ಕ ಬಂಚಿ ನಿಲಿಕೆ ತೆಲಿಕೆ ಮನ್ಪಾಯರ ಯಾನ್ ರೆಡಿ ಆದಲ್ಲ ಆಡ ವಿದ್ಯಾರ್ಥಿಗಳು ರೆಡಿ ಆದುಲ್ಲಾರಾ ಯಸ ಲೇಡೀಸ್ ಆ್ಯಂಡ್ ಜೆಂಟಲ್ಮನ್ ಕಾರ್ಯಕ್ರಮ ಉಪಯೋಗಪಡು ಎಂಚನೆ ಒಪ್ಪಡು ನನ್ನಾಸ ಮುನ್ನಾಸ ಪ್ಯಾರಸ ಚೋಟಾ ಚಾಂಪಿಯನ್ನ ವೇದಿಕೆಯ ಮಿತ್ತೊಂಜಿ ಬಡಾ ಧಮಾಕೊಂಡ ಐತಾತು ಕೃಷಿ ಓಲೇಜಿ ಅಂಚಾದು ವೇದಿಕೆದ ಮಿತ್ತು ಇಲ್ಲಿಯ ಪ್ಯಾಕೆಟ್ ಮಲ್ಲ ಧಮಾಕ ಮಂತಾರೆ ರಿದ್ದಿ ವೇದಿಕೆದ ಮಿತ್ತು ಬಾರಿ ಪುರ್ದ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೋದಿಲ್ಲ ಲೇಡೀಸ್ ಆ್ಯಂಡ್ ಜೆಂಟಲ್ಮನ್ ಲೆಟ್ಸ್ ಮೇಕ್ ಸಮ್ ನಾಯ್ಸ್ ಆ್ಯಂಡ್ ಜೋರ ನೆಂಚಿನ ಚಪ್ಪಾಳೆ ಕೊಡ್ದು ರಿದ್ದಿನ ಬಾರಿ ಪುರುಡೆ ಸ್ವಾಗತ ಮನ್ಕೊಡ ವಿನಂತಿ ಮಾಡ್ಕೊಂಡು ಜನ ಉಳ್ಳೇರು ಸೊ 15 years old the little one ಏರ್ಲ ಅಪ್ಪಲ ಮೂರು ಹೀರೋಸ್ ಬರೋಲ್ಲೇರು ಏನೆಲ್ಲ ಬರೋಲ್ಲ ಯು ಹ್ಯಾವ್ ಟು ಕನ್ವಿನ್ಸ್ So 1 2 3 4 5 6 done okay ನಿಖಿಲ್ನ ಪಾರ್ಟ್ನರ್ನ ಕೈ ಗಟ್ಟಿ ಪತ್ತುಲ್ಲಕ ಏನು ನೋಡಿ ಇವತ್ತು ಓಕೆ ಡನ್ ಸೊ ಇತ್ತೆ ಗೇಮ್ ವೆರಿ ಸಿಂಪಲ್ ಆದ ಫೋನ್ ನಿಖಿಲ್ ವಿನ್ ಆಡ ನಿಖಿಲ್ನ ಪಾರ್ಟ್ನರ್ಲ ವಿನ್ ಆಯ್ಲಕ್ಕನೆ ತುಳು ಮಾತೆರೆಗ್ಲ ಬರ್ಬೋಣ ಮಾತೆರೆಗ್ಲ ತುಳು ಬರ್ಬೋಣೆ ಇಚ್ಛಾ ಬರ್ಬೋದು ಸೊ ನಿಖಿಲ್ ವಿನ್ ಆಡ ನಿಖಿಲ ಪಾರ್ಟ್ನರ್ಲ ವಿನ್ ಆಯ್ಲಕ್ಕ ನಿಖಿಲ್ ಏರ್ನ ಲೆತ್ತೊಂಬ ಇದ್ದಾರೆ ಕೈ ಕಟ್ಟಿ ಬತ್ತಲ್ಲಕ್ಕ ಓಕೆ ವಿನ್ ಆಡ ಅಕ್ಲ ವಿನ್ ಆಯ್ಲಕ್ಕ ನಿಖಿಲ್ ಮಿನಿ ಔಟ್ ಆಡ ಅಕ್ಲ ಟಾಟಾ ಬಾಬಾಯ್ ಔಟ್ ಸೊ ಗೇಮ್ ವೆರಿ ಸಿಂಪಲ್ ಅದಕ್ಕೊಂಡು ಓಕೆನಾ ವೆರಿ ಸಿಂಪಲ್ ಗೇಮ್ ಬಟ್ ಗಮ್ಮತ್ ಮಾಡ್ಬೋದು ನಾಲೆಜಿ ವೆರಿ ಸಿಂಪಲ್ ಅದು ಕೆನ್ ಐ ಹ್ಯಾವ್ ಅ ರಿಂಗ್ ಪ್ಲೀಸ್ ಒಂಚು ರಿಂಗ್ ಕೊಡ್ಪ ಆ ರಿಂಗನ್ನು ಚೇರ್ ಒಂಚೂರು ಕಮ್ಮಿ ಆಡು ಜನಕ್ಕೆ ಮಸ್ತ್ ಜಾಸ್ತಿ ಏರು ಅಂಚಾದು ಜೋಡು ಕೊನೋಡು ಆ ಇವಳಿ ಎಸ್ ಸೊ ಇತ್ತೆ ಇರ್ನಾಲ್ ಪರ್ ಸ್ಟಾರ್ಟ್ ಮಾಡ್ಬೇಕಾ ಬಟ್ ಇಟ್ಸ್ ಟ್ರಯಲ್ ಇರ್ಕ ರೌಂಡ್ यानी सत्य तूती जी तूती जी ये ಔಟ್ ಆಯ್ನಿ ಫ್ರಿಡ್ಜನ್ ಔಟ್ ಆರಾ ಏ ನೋ ಪ್ರಾಬ್ಲಮ್ ನೆಕ್ಸ್ಟ್ ಗೇಮ್ ಉಂಡಾಗಿ ಬರೋಡಾದ ವಿನಂತಿ ಓಕೆನಾ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ನಿಖಿಲ್ ಫುಲ್ ಓಡಾದ ವಿನಂತಿ ಥ್ಯಾಂಕ್ ಯು ರಿದ್ದಿ ಎಡ್ಡೆ ಜನ ಲೆಕ್ಕ ಇದ್ದಾರೆ ಸ್ಮಾರ್ಟ್ ಆದ ಪುನಕ್ಲೇನೆ ಸೊ ಏರ್ನ ಕೈಟಿದ್ದೀನಿ ರಿಂಗ್ ಅದನ್ನ ಕೈಟಿದ್ದೀನಕ್ಕ ಅಂಚಾಡ ಏರ್ ಔಟ್ ಥ್ಯಾಂಕ್ ಯು ಮಾತಾ ಏನೈತಿ ಇದ್ದೀನ ಏರೇ ಖುಷಿ ಆಡಿದ್ದೆ ಗೊತ್ತಿದೆ ಏರೇ ಮಾತ್ರ ಖುಷಿ ಆಡಿ ಓಕೆ ಇದು ಇರೌಟಾ ಎನ್ನ ಇಷ್ಟೇ ಊರು ನಾನು ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಆ್ಯಂಡ್ Wow, yeah, super. So, ladies and gentlemen, let's give a big round of applause and thank you so much. Hey, ready to be, right? I'm too age. But thank you. ಆರಿರೇನು ದಾಯಲೆ ತೊಂಬೈತೀರಿ ಹಿಂಗೆ ಗೊತ್ತಾಯಿಜಿ 1 ಕಿಲೋಮೀಟರ್ ದೂರ ಹೋಗ್ಬೇರೆ ಬಟ್ ಥ್ಯಾಂಕ್ ಯು ಮಾ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅದೇ ಜತಿನ್ ಇದು ಇದೆ ಅದ್ವಿತಾ ಓಕೆ ಸೊ ಅದ್ವಿತ್ ಅರ್ನಿಯರ್ తీరు విన్నాయని 6 స్టేజ్లో ఏదో వచ్చేది విచ్ మీన్స్ రెడ్ చెనక్ల ప్రైజ్ పొందుండు లేడీస్ అండ్ జెంటల్మెన్ జోరాయి నచ్చిన రెడ్కైతే తాటి కొడుతూ మరి ಏರ್ಲ ಹಾಕೊಂಡು ಇವ್ರಿಗೆ ಮೋಕೆ ಮಾತೆರ ಮಿತ್ತುಂಡು 5 ಜನನ ಈ ರೆಂಗೆ ಸ್ಟೇಜಿಗೆ ಲೆಪಡಾವಡು ಉಂಡು ಎಸ್ ಸ್ಪೆಷಲಿ ಗರ್ಲ್ಸ್ ಏರ್ಲ ಹಾಕೊಂಡು ಲಕ್ಷ್ಮಿ ಎಸ್ 2
सानवित्री and इकलो वेरी स्टूडेंट्स हेल्प ना जॉब मन्ना ओके सो स्टडिंग डन विथ स्टडीज ओके सो अंचाद वेरी सिंपल गेम इज वेरी सिंपल नालेज ಒಂಚಿ ಲೆಟರ್ ಕೊಡ್ಪೆ ಆ ಲೆಟರ್ ದ ಮ್ಯಾಕ್ಸಿಮಮ್ ಐಟಮ್ ಸ್ಟೇಜ್ ಪಂಡ್ರೆ ಪತ್ತೊಂಬರು ಒಂಜಿ ಲೆಟರ್ ದ ಮ್ಯಾಕ್ಸಿಮಮ್ ಐಟಮ್ ಸ್ಟೇಜಿಗೆ ಪತ್ತೊಂಬರ್ರೆ ನಿಕಲ್ ರೆಡಿ ಆಗ ಎನಿಥಿಂಗ್ ಇಸ್ ಫೈನ್ ಓಕೆ ಸೊ ನಮ್ಮ ಜವಾನೇ ಇರಪ್ಪ ನೋಡು ಅಂಚೂರು ಶುರು ಮಾಡ್ಬೇಕಾನೆ ಏನ್ ಶುರು ಮಾಡ್ಬೇಕಾನೆ ಓಕೆ ಕನ್ನಡಕ್ಕ ನಾನು ಒವೇ ಲ್ಯಾಂಗ್ವೇಜ್ ಹಾಕೊಂಡು ಬಂದಿದ್ದೆ ಸೊ ವಿಚ್ ಮೀನ್ಸ್ 1 ಕನ್ನಡಕ್ಕ ಐಟಮ್ ನಂಬರ್ 2 ಅದ ಓಕೆ ಐಟಮ್ ನಂಬರ್ 2 ಕರ್ಚೀಫ್ ವಾವ್ ಸೂಪರ್ ಐಟಮ್ ನಂಬರ್ 3 ಕಾಜಿ ಐಟಮ್ ನಂಬರ್ 4 आंटी ನೀರು ಗುರ್ನಿ ತುಪ್ಪ ಏತ್ ಗ್ರಾಮ್ಸ್ ಉಂಡು ಬಂದು ತುಪ್ಪ ಬಂಗಾರತನೈತೆ ಓಕೆ మనం ಬಂಗಾರಗೈತೆ ಬಾರಿ ಕಾಸ್ಟ್ಲಿ ಆತಂಡು ಏರ್ ಕುರ್ನಿ ಬೈದವಿ ಅವೆನ್ನನೆ ಆಂಟಿ ಇರ್ನನೆ ಒಂಜಿ ಆಂಟಿ ಓಕೆ ಐಟಮ್ ನಂಬರ್ 5 ಕೇಬಿತಾ ವಾವ್ ಸೂಪರ್ ಐಟಮ್ ನಂಬರ್ 6 ವಾ ಏರ್ ಗಾಡಿದಕ್ಕೆ ಏರ್ ಕೊಡ್ನಿ ಫೈನ್ ಇರೈತೆ ಕನ್ನಡಕ್ಕೆ ಕೊಡ್ತಿನಾರು ಐಕೇರಿ ಕೈದಲ್ಲಿ ಬದ್ದು ತೂಕೊಂಡು ಗೊತ್ತಾಂಡು ಓಕೆ ಐಟಮ್ ನಂಬರ್ 7 ಏನು ಜಾಸ್ತಿ ಬಾತೇರಣ್ಣ ಕಲ್ಲಡ ಹಾಕೋ ಬಂದು ಇಂಡೈರೆಕ್ಟ್ ಆದ ಬನ್ನಿ ಡನ್ ವಿತ್ 7 ಐಟಮ್ ವಾವ್ ಯಾರ್ ಒಳ ಚೂರ ಏನಂಚಿನ ಚಪ್ಪಾಳೆ ಗ್ರೀಷ್ಮ ಕೊರೋಡಾದ ವಿನಂತಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಗ್ರೀಷ್ಮ ಐಕೆ ಗೊತ್ತಾಂಡು ಗ್ರೀಷ್ಮ ಅರ್ಣ ಬಂಗಾರ ಹತ್ತನ ಸೀದಾ ಹೋಗ್ಪಿರು ತುಲೆ ಆಂಟಿ ಓಲರ್ ಓಕೆ ಗ್ರೀಷ್ಮನ ಕಂಡು ನನಗೇ ಜೀವ ಹುಡುಗಿ ಓಕೆ ಗ್ರೀಷ್ಮ ಬಟ್ 7 ಐಟಮ್ಸ್ ಭಾರಿ ಸ್ಮಾರ್ಟ್ ಆದ ಪತ್ತೊಂಬ ಇದ್ದಾರೆ ಮೇಡಮ್ 7 ಅಲ್ಲ ಓಕೆ ಡನ್ ಕಾಸ್ ಎಸ್ 1 ಐಟಮ್ ನಂಬರ್ 2 ಕನ್ನಡಕ್ಕ ಐಟಮ್ ನಂಬರ್ 3 ಏನ ಕಚೆ ಹೀರೋ ಫ್ರೆಂಡ್ ಮೇಡಮ್ ಯಾ ಲೆಕ್ಕಾಡ್ ತೂಯೆ ಮೂನೆ ಒಚ್ಚೊಂದು ಶೀತ ಆದಿತ್ತು ನಾನು ಇಚ್ಚೆ ಮೂಂಕೂದಾದ ನಾ ಇಂಚೆ ಕಚಿ ಬಿಡು ಇದಕ್ಕೆಲ್ಲ ಬಾರಿಶ್ ಹೋಗ್ತಾ ಒಣಸುಂಡಿಗೆ ಎಸ್ ಐಟಮ್ ನಂಬರ್ 3 ಕರ್ಚೀಫ್ ಐಟಮ್ ನಂಬರ್ 4 ಕವರ್ ಐಟಮ್ ನಂಬರ್ 5 ಕಲ್ ಕನ್ನಡ ಅಡಿ ಅರೆ ಇರಲಿ ಸ್ಮಾರ್ಟ್ ಒಳ್ಳೆ ಎಸ್ ಐಟಮ್ ನಂಬರ್ 7 ಇದು ಏರ್ನ ಇದು ಮಲ್ಲಕಿ ಇದು ಮಲ್ಲಕಿ ಏರ್ನ ಎಪ್ಪ ದೇವರ ಇದು ಓಲಾ ಜೈಲ್ದ ಕೀ ತಲಕೊಂಡು ಬಟ್ ನೋ ಪ್ರಾಬ್ಲಮ್ ಕೀ ಅರೆಗೆ ಕೊರಲೆ ಇದನ್ನ ಅರಪಿದೆ ಇಲ್ಲದ ಓಕೆ ಎಸ್ ಐಟಮ್ ನಂಬರ್ 8 ಕಲ್ಲು ಕಲ್ಲು ಆಂಡದೆ ಎಸ್ ಐಟಮ್ ನಂಬರ್ 8 ವೆರಿ ಸ್ಮಾರ್ಟ್ ಯಾರ್ ಅದಕ್ಕೆ ಹೇಳಿದ್ದು ಮೂರ್ತಿ ಚಿಕ್ಕದಾದ್ರೇನೋ ಕೀರ್ತಿ ದೊಡ್ಡದು ಅಂತ ಕಜ್ಜಾವು ಆ ಕಜ್ಜಾವು ಏರಿರೆ ಬನ್ನಿ ಅವಳಿರ ಫ್ರೆಂಡೇನಾ ಎಸ್ ಬಟ್ ಥ್ಯಾಂಕ್ ಯು ಸೋ ಮಚ್ 8 ಐಟಮ್ಸ್ ಸ್ಮಾರ್ಟ್ ಆದ ಪತ್ತೊಂಬತ್ತಾರು ಎಸ್ ಐಟಮ್ ನಂಬರ್ 1 ಕೋಲ್ 9 ಕುಜಲ್ ಪತ್ತೊಂಬತ್ತಿಲ್ಲ ಹಾಕೊಂಡು ಎಸ್ ಮೇಡಮ್ ಇರ್ನ ಅರು ಬ್ರ್ಯಾಂಡಿಂಗ್ ಮಂತಿನಾರ ಕುಜಲ್ 2 ಸರಿ ತಿರುಗಿಯರು ಇನ್ನು ಕುಜಲ್ ಉದ್ದ ಉಂಡು ಬಂದು ಎಸ್ ಯಾಕೆ ಇದು ದೆಪ್ಪೋಡು ಬಂದಿದ್ದಾಡು ಎಸ್ ತಕ್ಷವಿ ಪದಂಬೋಲಿ ಬೋಡಾಬೋಂಡು ಎಸ್ ಐಟಮ್ ನಂಬರ್ 1 ಕುಜಲ್ ಐಟಮ್ ನಂಬರ್ 2 ಕರ್ಚೀಫ್ ಐಟಮ್ ನಂಬರ್ 3 ಕಚಾವ್ ಐಟಮ್ ನಂಬರ್ 4 ಕಾಜಿ ಐಟಮ್ ನಂಬರ್ 5 ನೈಫ್ ಐಟಮ್ ನಂಬರ್ 8 ಕನ್ನಡಕ್ಕ ಐಟಮ್ ನಂಬರ್ 7 ಕೋಲು ಐಟಮ್ ನಂಬರ್ 8 ಕೀ ಐಟಮ್ ನಂಬರ್ 9 ಕಲ್ಲು ಐಟಮ್ ನಂಬರ್ 10 ಅಕಾರ್ಡಿಂಗ್ ಟು ಇರ್ಬೋದು ತಕ್ಷ್ವಿ ಇದು ಕೊಕ್ಕೆ ಅಂಡದೆ ಈಗ ಕೊಡ್ತೀರ ಕೊಕ್ಕೆದಾರಲ್ಲ ಎಂದು ದಾದನಾ ಕೊಕ್ಕೆನಿದೆ ಸೊ ಅಪ್ಪಗ ಕೊಕ್ಕೆ ಫೈನ್
ಎಸ್ ಸೊ 9 ಐಟಮ್ಸ್ ಸ್ಮಾರ್ಟ್ ಆದ ಕಾಜಿಪುರ್ 10 ಐಟಮ್ಸ್ ಸ್ಮಾರ್ಟ್ ಆದ ಬರ್ತಾರೆ ಕಾಜಿಪುರ್ನ ಪೆಚ್ಚಾರೆ ಕಲ್ಲೂರ್ನಾಗ ಪೆಚ್ಚಾರೆ ಜೊತೆ ಎಸ್ ಬಟ್ ಭಾರಿ ಶೋಕುಡು ಭಾರಿ ಸ್ಮಾರ್ಟ್ ಆದ ಪತ್ತೊಂಬತ್ತಿನ ಏರು Takshvi. So ladies and gentlemen, let's give a big round of applause for Takshvi and congratulations Takshvi and thank you so much. Lapundu irna cousins nakil lapundu but onji smart adu podu, intelligent adu podu and very active adu podu. Okay na ready jana ichappa indu group adu gobbunanchina game ಆ ರಡ್ಡು ಜನ ಕ್ಯಾಪ್ಟನ್ಸ್ ಆಗಲ್ ಏರ್ ಲಾಪುಂಡು na team build ಮಾಡ್ಬೋದು ಇನ್ನ ಟೀಮ್ ಸ್ಟ್ರಾಂಗ್ ಆವಡು ಅನಗ ನಿಕ್ಲ ಗ್ಯಾಂಗ್ಡ್ ಒಂಜಾತು ಜನ ಬೋಡು ರೈಟ್. ಸೊ ಇತ್ತ ಈರು ಒಂಜಿ ಮೂಚಿ ಪೋಣುಲೆಲ್ಲೆ ಪೋಡು ಅನ್ಮ್ಯಾರಿಡ್ ಸ್ಮಾರ್ಟ್ ಇಂಟೆಲಿಜೆಂಟ್ ಗರ್ಲ್ಸ್ ಏರ್ ಲಾಪು ಎಸ್ ಪೂರ್ವಿ 1 ಓಕೆ ಇದು ರಪ್ಪಲೆ ಪೋಡವೆ ಈರು ಗುರು ಪುಣ್ಣುಲು ರಕ್ಷಿತ ಈರೋಡೆ పోయి ಬಿರವು చేరుకోలే ఓకే ఎస్ రక్షిత ఈ రితిక్ వస్తా రక్షిత నాట్ రక్షిత ఓకే ఎస్ మల్లిక అమ్మ ఎస్ భలే సెకండ్ వన్ ಎಸ್ ಶರ್ಮಿಳಕ್ಕೆ ಬರೀ ಮಾರ್ಕೆಂಡ್ ಬರೀ ಶೋಕದ ಒಣಸ್ದಟ್ಟನೆ ಶುರುವಾತನು ಪ್ಲೀಸ್ ಮೇಕ್ ಯುವರ್ ಸೆಲ್ಫ್ ಕಂಫರ್ಟೇಬಲ್ ಹ್ಯಾವ್ ಅ ಬ್ಯೂಟಿಫುಲ್ ಡಿನ್ನರ್. ಊಟದ ಅಟ್ಟಣೆ ಶುರುವಾಗ್ಬಿಟ್ಟಿದೆ. ಯಾರೆಲ್ಲ ಊಟ ಮಾಡಿಬಿಟ್ಟು ಕಾರ್ಯಕ್ರಮ ನೋಡ್ತೀರ ಅವರೆಲ್ಲ ಊಟ ಮಾಡಿಬಿಟ್ಟು ಕಾರ್ಯಕ್ರಮ ನೋಡ್ಬೋದು. ಓಕೆನೆ ಯಾನ್ ಇದು ನಿಗಳಿಗೇನು ಓಕೆನಾ. ಸೊ ವೆರಿ ಸಿಂಪಲ್ ಯಾನೊಂಚಿ ಐಟಮ್ ಕೊಡ್ತಾರೆ. ಆ ಐಟಮ್ ಏತ್ ಬೇಗ ಏರ್ ಫಸ್ಟಿಗೆ ಆ ಐಟಮನ್ನು ಯೂಸ್ ಮಾಡ್ತೀರಿ ಪಂದ. ಓಕೆ ವೆರಿ ಸಿಂಪಲ್ ಯಾನೊಂಚು ಐಟಮ್ ಕೊರಪೆ ಆ ಐಟಮ್ನು ಏತ್ ಬೇಗ ಏರ್ ಫಸ್ಟ್ ಯೂಸ್ ಮಾಡ್ಬೇರೆ ಬಂದು ವೆರಿ ಕ್ಯಾನ್ ಹ್ಯಾವ್ ಐಟಮ್ ಪ್ಲೀಸ್ ಐಟಮ್ ಕೊರೋಡಾದ ವಿನಂತಿ ಮಾತವಲ್ಲ ರೂಕು ಏತ್ ಬೇಗ ಅప్పుడు ಆತ್ ಬೇಗ ನಮ್ಮ ಸೂಪರ್ ಹೀರೋಸ್ಗೂ ಒಪ್ಪರಲ್ಲಿ ನೈಟಿ ಪಾಡ್ದಿಲ್ಲಕ ಒಪ್ಪೋಡು. ಎಸ್ ಲೇಡೀಸ್ ಆ್ಯಂಡ್ ಜೆಂಟಲ್ಮೆನ್ ಸೂಪರ್ ಆಗಿರುವಂಥ ಮ್ಯಾಕ್ಸಿ ಆರಾಮಾಗಿ ಯಾರು ಫಸ್ಟಿಗೆ ಹಾಕ್ತಾರೆ ಅಂತ ಅದು ಸ್ಟಾರ್ಟ್ ಆತೇಜಿ. So here we go in the count of 3 start ಆತೇಜಿ 2 ಇದೆ ಬಲ್ಲಿ ಅಂತ ಈರ ಮಾತಿಕ್ಲ ರೆಡ್ಯುಲರ್ ಬಂದಾರೆ. ಸೊ 3 2 1 ಮ್ಯೂಸಿಕ್. वाह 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 ये निकल फर्स्ट पार्ट ना निकला है क्या ना निकल पार्ट लगा तो यार निकल अकला निकल पार्ट एयर पार्ट फर्स्ट मुकल एयर पार्ट फर्स्ट ए यार पार्टी जप्पा नु कुर्ता चूड़ीदार अಷ್ಟು ನೈಟಿ ಆತ ಓಕೆ ಎಸ್ ಬಟ್ ನೋ ಪ್ರಾಬ್ಲಮ್ ಈಗ ಬಾರಿಶ್ ಹೋಗ್ತಾ ಹೋಜುಂಡಿ ಎಂಚ ತೋಜುಡು ಈರ ಬರೋಡು ಎಂಚ ತೋಜುನು ಅದು ಓಕೆ ಬಟ್ ವೆರಿ ಸಿಂಪಲ್ ಬಾರಿ ಶೋ ಕೊಡು ಏರ್ ವಿನ್ ಆತೇರ್ ಬಂದು ನಮಗೆ ಗೊತ್ತೇಜಿ. ಸೊ ಇತ್ತೆ ಪಿರೋಂಚಿ ಐಟಮ್ ಕೊರಪೆ ಆ ಐಟಮನ್ನು ಏರ್ ಸುರೂಕು ಪಾಡ್ವೇರು ಆ್ಯಂಡ್ ಆ ಐಟಮ್ ಏರ್ ಸುರೂಕ್ ಶೋ ಕೊಡು ಪಾಡ್ವೇರು ಪಂಪನ ವೆರಿ ಸಿಂಪಲ್ ಸೀರೆ ಇಜ್ಜಪ್ಪ ನೈಟ್ ಇದೆ ಇದ್ರು ಸೀರೆ ತೋಜುನೇ ಇಜ್ಜಿ ಅಂದ್ ಅದೇ ಹಾಂ ಈಗ ನೈಟಿ ಸುಲಭನ ಸೀರೆ ಸುಲಭನ ನೈಟಿ ಪಕ್ಕಡೆ ಸೀರೆನೇ ಸುಲಭ ಅಪ್ಪ ಸೀರೆ ಬೋಡ ಬಾಬಾ ಓಕೆ ಸೊ ವೆರಿ ಸಿಂಪಲ್ ಇವಾಗ ಕೊಡುವಂಥ ಐಟಮ್ ಏನೂ ಇಲ್ಲ 35 ಪೀಸಸ್ ಆಫ್ ಬಲೂನ್ಸ್ 35 ಪೀಸ್ ಬಲೂನ್ ಕೊರಪೆ ಆ ಬಲೂನನ್ನು ಏರು ಸುರೂಕು ಏತ್ ಬೇಗ 35 ಪೀಸಸ್ ಆಫ್ ಬಲೂನ್ಸ್ ಉಡ್ತದು ಬರೀಶೋಕುಡು ಗಂಟು ಕಟ್ಟದು ಆ ಮ್ಯಾಕ್ಸಿದುಲೈ ಜಿಂಜಾವಡು ನೈಟಿದುಲೈ ಜಿಂಜಾವಡು ಬಟ್ ಸ್ಟಾರ್ಟ್ ಆತಿ 1 ನಿಮಿಷ ಅರೇನು ಮಂಗೆ ಕೊಲಗಟ್ಟ ರೆಡ್ಡೆ ಆಪುಂಡು ನಿಕ್ಲಿಗೆ ಬಟ್ ಏರ್ ಸುರೂಕು ಮಾತೆಲ್ಲ ಒಟ್ಟು ಸೇರಿದೆ. ಮೇಡಮ್ ಕೇಳಲೆ ಮೂಲು
ಬಲ್ಲಿ ಹಾಂ ಹೆಂಗೆ ಗೊತ್ತಿಸ್ ತಿರ್ತು ಬುರ್ರೆ ಬಲ್ಲಿ ಓಕೆನಾ ಇಚ್ಚಪ್ಪ ಮಲ್ಲೇಜಿ ಪಾಪ ಯಾರು ಒಂಜಿ ಅರಗದ ಅದರ ಒಂಜಿ ತೊಂದರೆ ಆತಿಲ್ಲ ಕೊಲ್ಲೆರಾರು ಓಕೆ ಬಟ್ ಒಂಜಿ ಪಾಪ ತೊಂದರೆ ಇಚ್ಚಿ ಓಕೆನಾ ಎಸ್ ಎಂಚಾಡು ಲಿಪ್ಸ್ಟಿಕ್ ಆಳಾಡೆ ಅವು ಬೇರೆಗೆ ಮಂಡಿ ಬೆಚ್ಚ ಪುಗ್ಗೆ ಉರ್ತು ಲಿಪ್ಸ್ಟಿಕ್ ಪೂರ ಆಳಾಡು ಬಂದು ಬಟ್ ದಾಲೋಪಾಡು ಸೂಪರ್ ಅದು ಭಾರಿ ಶೋ ಕೊಡು ಪುಗ್ಗೆ ಉರ್ತಾರೆ ವೆರಿ ನೈಸ್ ಮೇಡಮ್ ಬಟ್ ದಾಲಾಡು ಯು ಗೈಸ್ ಇಟ್ ಸೂಪರ್ ಜಾಬ್ ಭಾರಿ ಶೋಕ್ ಮಂದಾರ ಮುಕ್ಳಿಗೆ ಟೆನ್ಷನ್ ಇಜ್ಜಪ್ಪ ಇದು ವಿನ್ನರ್ ಏರ್ ಬಂದು ಮುಕ್ಳು ಮಾತಾಡಿ ರೇಟ್ ವಿನ್ನರ್ ಆಯ್ತು ಜೋರ ಚಪ್ಪಾಳೆ ಕೊರ್ಲಟ್ರಾ ಮಾಡ್ತೇನಾ ಇದೊಂದು ಸುರತ್ ಕಲರ್ ತಂದು ನಾಳೆ ಜಲ್ಲಿ ತುಂಬ ನಾಲ್ಕು ಏನಲ್ಲೇ ತೊಂಬೈದು ಹೊಡಿತೇನೆ ಅಗ್ಲಾಣ ಜೋರು ಚಪ್ಪಾಳೆ ಬಾರ್ದು ಓಕೆ ಟೀಮ್ ಗ್ರೀನ್ ವಿನ್ನರಾ ಅದು ಮಾತ್ರ ಮುಕ್ಲಿ ಬಟ್ ಇತ್ತೆ ಆಕ್ಚುಲ್ ಆಯ್ನ ವಿನ್ನರ್ ಅಕಲ್ ಈಕ್ವಲ್ ಆದ ಪಂಡೇರು ಸೊ ಆಕ್ಚುಲ್ ಆಯ್ನ ವಿನ್ನರ್ ಇತ್ತೆ ನಮಕ್ ಬೋರ್ಡ್ ರೈಟ್ ಸೊ ಅದಕ್ಕೋಸ್ಕರ ನಿಕ್ಲೆಗೊಂದು ಸ್ಪೆಷಲ್ ಆಯ್ನ ಟಾಸ್ಕ್ ಆ ರೆಕಾರ್ಡ್ ಪಂಡಿ ಬಗ್ಗೆ ಹಿಂಗೆ ಮಂಡಿಗೆ ಬಂದ ಟ್ವಿಸ್ಟ್ ಕೂಡ ಬಂದ ನಮಗೆ ಟ್ವಿಸ್ಟ್ಗೆ ಕಾಮನ್ ನಮಗೆ ಟ್ವಿಸ್ಟ್ಗೆ ಟೆನ್ಷನ್ ಏಜಿ ಸೊ ಅದಕ್ಕೋಸ್ಕರ ಇತ್ತೆ ಈ ಗೇಮ್ ಇಡೋದು ಎಲ್ಲಿಯ ಟ್ವಿಸ್ಟ್ ವೆರಿ ಸಿಂಪಲ್ ರೆಡ್ ಕೈಲ್ಲ ಪಿರಾವ್ ಕಟ್ಟೋದು ಫಸ್ಟ್ ಆಫ್ ಆಲ್ ಅವನ್ ನೆನಪು ಪಿರಾವ್ ಕಟ್ಟೋಡು ಇಲ್ಲಿ ಇರ್ತದೆ ಅನ್ಬಿಡಿ ರೆಡ್ ಕೈಲ್ಲ ಪಿರಾವ್ ಕಟ್ಟೋಡು ಬಟ್ ರೆಡ್ ಕೈ ಪಿರಾವ್ ಬುಡ್ರೆ ಇಚ್ಚಿ ಓಕೆ ಕೈ ಬುಡ್ರೆ ಇಚ್ಚಿ ಕೈ ಬುಡ್ 90 ರೀತಿನ ಬಲೂನ್ ಖಾಲಿ ಅವಡು ಇಟ್ ಈಸ್ ಲೆಫ್ಟ್ ಯು ಎಂಚಲ ಖಾಲಿ ಮನ್ಪೋಲಿ ಒಂಜಿ ಎಲ್ಲಿಯ ಟೆಕ್ನಿಕ್ ಪನ್ಪೆ ಏತಲ್ ಆಗಿವರ ಆತು ಬಲೂನ್ ತಿರ್ತಬಹುದು ಓಕೆನಾ ನಿಕ್ಲೆಗೆ ಬಿಡ್ತೀನ ಒಂಚೂರು ಎದುರು ಬಲ್ಲೆ ಸ್ಟೇಜ್ ಮಾತ್ರ ಪಿರಾವ್ ಬೂರ್ಜಂಡಿ ವಾತೆ ಬಟ್ ಏತ್ ಶೋ ನಿಕ್ಲೆಗೆ ಬಿಡ್ತೀನ ದಾದ ಬೋರ್ಡ್ ಮನ್ಪೋಲಿ ಬಟ್ ಸ್ಟೇಜ್ ದ ಉಲಾಯ್ಡೆ ಉಪ್ಪೋಡು ನಿಕಲ್ ಓಕೆನಾ ಪಿರೋರ ಬರೋದಿಲ್ಲ ರೆಡ್ ಕೈ ಬುಡ್ರೆಗಿಚ್ಚಿ ಕೈ ಬುಟ್ರೆ ಇಚ್ಚಿ ಪಿರೋ ಕಟ್ಟೇರೆ ಪಿರೋರ ಕೈ ಬಿಡ್ರೆ ಇಚ್ಚಿ ಸೊ ಹಿಯರ್ ವಿ ಗೋ ಇನ್ ದಿ ಕೌಂಟ್ ಆಫ್ 3 2 1 and music ವೆರಿ ನೈಸ್ ವೆರಿ ಸ್ಮಾರ್ಟ್ ನಾನೇ ಅಪ್ಲೋಡ್ ಉಂಟು ಯಾರು ಜವಾಬ್ದಾರಿ ಆಗ್ತದೆ ಇಲ್ಲ ಅಲಾ ಸಾಧಾರಣ ಜರ್ ಮಾರ ಎಸ್ ಬಟ್ ಎನಿವೇ ರಟ್ಟಿಸೆಲ್ಲ ಭಾರಿ ಶೋ ಕೊಡು ಭಾರಿ ಪೊರ್ಲುಡೆ ಗಮ್ಮತ್ತು ಮಂತಿರೋರು ಜೋರಾನ ಚಪ್ಪಾಳೆ ಕೊಡೋದಾಗ್ತದೆ ಲೇಡೀಸ್ ಆನ್ಸರ್ ಮೇಲೆ ಜೋರಾಗಿರುವಂಥ ಚಪ್ಪಾಳೆ ಕೊಡಬೇಕಾಗ್ತದೆ ಯಾಕಂದರೆ ಇಬ್ಬರು ಕೂಡ ನಮ್ಮದೇ ಕಾರ್ಯಕ್ರಮ ನಮ್ಮ ಫ್ಯಾಮಿಲಿ ಕಾರ್ಯಕ್ರಮ ಅಂತ ಹೇಳ್ಬಿಟ್ಟು ಖುಷಿಯಾಗ್ಬಿಟ್ಟು ಎನರ್ಜಿ ಈ ವಿಡಿಯೋ ಇಷ್ಟ ಆಗಿದ್ದರೆ ಲೈಕ್ ಮಾಡಿ ಶೇರ್ ಮಾಡಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್